ಪೆರ್ಗೊದಂಚಿನ ಬೂಡು ನಮ್ಮ ತುಳುನಾಡು. ಪೆರ್ಗೊದಂಚಿನ ಬೂಡು ನಮ್ಮ ತುಳುನಾಡು. ಆಂಡ ಈ ನಾಡುದ ಭಾಷೆಗು ತಿಕ್ಕೊಡಾಯನ ಸ್ಥಾನಮಾನ ನಮ ಉಪ್ಪುನಂಚಿನ ರಡ್ಡು ರಾಜ್ಯಲೆಡಲ ನಂಗೆ ತಿಕ್ಕಿದಿಜಿ. ಉಂದೇ ಕಾದು ಹಕ್ಕೊತ್ತಾಯುಲು ಪೊರ್ಂಬಾಟೋಲು ಅಭಿಯಾನುಲು ಮಸ್ತ್ ನಡತಂಡಲ ರಾಜಕಾರಣಿಗಳು ಮಾತ್ರ ಜನಕಲೆನ ಭಾವನೆದ ಮಿತ್ತು ಗೊಬ್ಬೊಂದೇ ಉಳ್ಳಿರು. ಕರ್ನಾಟಕ ಕೇರಳ ರಾಜ್ಯ ರಚನೆ ಆದು 25 ವರ್ಷ ಕರಿಂಡಲ ತುಳು ಭಾಷೆಗೂ ಸ್ಥಾನಮಾನ ತಿಕ್ಕು ನಾವು ನಮನ ಕನ ಆದೇ ಒರಿದುಂಡು. 25 ವರ್ಷ ಕಾತಿನ ಚಿತ್ತನ ತುಳುವೆರೆಗು ಇತ್ತೆ ಹೊಸ ರಾಜ್ಯದಂಚಿ ಉಮೇದು ಬೈದುಂಡು. ಪ್ರತ್ಯೇಕ ತುಳುನಾಡು ರಾಜ್ಯನೇ ಉಂದಕ್ಕೆ ಪರಿಹಾರನ ಪನ್ಪಿನ ಪಾತೆರ ತುಳುವೆರೆನ ಬಾಯಿಡು ಕೇನರೆ ಸುರು ಹಾತಂಡು. ಅಂಚಾಂಡ ಪ್ರತ್ಯೇಕ ತುಳುನಾಡು ರಾಜ್ಯ ರಚನೆ ಅನಿವಾರ್ಯನ? ತುಳುನಾಡು ರಾಜ್ಯ ಆವಂದೆ ಕರ್ನಾಟಕ ಕೇರಳಡು ತುಳುಕು ಸ್ಥಾನಮಾನ ತಿಕ್ಕಂದ ದಯಮಲ್ತದು ನಿಗಲೆನ ಅಭಿಪ್ರಾಯನು ಕಮೆಂಟ್ ಮುಖೇನ ಎಂಗಲೆಗು ತೆರಿಪಾಲೆ.